ಪ್ರಿಪೇರ್ ಆವೊಂದುಲ್ಲೆರ್. ನೆಕ್ಸ್ಟ್ ದ ನೆಕ್ಸ್ಟ್ ಗ್ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೆರ್. ರಂಜಿ ದಾದಂಡಿ? ಅಯ್ಯೋ, ನಮ್ಮ ಉಂಕಡ. ಬಾರಿ ಸುಮಾರು ರೀಲ್ಸ್ ಪೂರ ಮನ್ಪುವೆರ್. ಬಾರಿ ಶೋಕ್ ಆಪುಂಡು. ಸಬ್ಸ್ಕ್ರೈಬ್ ಮನ್ಪುಲಿ, ಸಬ್ಸ್ಕ್ರೈಬ್ ಮನ್ಪಿರ ಓಡಿ ಯೂಟ್ಯೂಬ್ ಚಾನಲ್. ಮೇರೆಗೆ ಉಪ್ಪು ಚಪ್ಪೆಗೆ. ಅಯ್ಯೋ, ಇತ್ತೆ ಯೂಟ್ಯೂಬ್ ಬೋದು ಮತ್ತೆ ಹೆಂಗಿದೀಯರ ಬಿದಾಡಿಯರು. ಅರೆಗೆ ಪೇಮೆಂಟ್ ದಾದ? ಆ ಒಂದು ಬತ್ತಂಡೆ ಬೇರ್ನ ಮದ್ರೆಂಗಿ. ಕಕ್ಕೆದ ಕಾರ, ಕಕ್ಕೆದ ಕಾರಡು ಪೈನಲ ಕಾತುಂಡೆ. ಒಂದು ದಾದಾ ಫುಲ್ ಬಿಸಿಯಾ ದಾ? ಐಫೋನ್ದ ವಿಷಯ ಗೊತ್ತುಜಾ? ಐಫೋನ್ದ ವಿಷಯನೇ ಗೊತ್ತುಜಿ. ಐಫೋನ್ಗೆ ತಂದಿರು. ಹಾಂ, ದಾದ ನಾಡೋದಿಲ್ಲ. ಫ್ಲ್ಯಾಶ್ ಫ್ಲ್ಯಾಶ್ ಓಲುಂಡು ಗೊತ್ತುಜಿ. ಎರಡಕ್ಕೆ ಎಂದರು ಪಂಡದೊರಿಯ ಆಂಡ ಇತ್ತೆ ಗೊತ್ತುಜಿ ಓಲುಂಡ. ಅಣ್ಣನ ಮದಿಮೆ ಅಂದು ಅಂದು. ಈ ನೆಕ್ಸ್ಟ್ ಅವು ಎಂಕ್ಲೆ ಗೊತ್ತುಂಡು. ಹಾಂ, ಕೀರ್ತನ್ ಗೌಡ ಅವರ ಮಾತು. ಅಶ್ವಿನಿ ಅಂಜಿರೊಟ್ಟೆ ಮಾತೀರ ದಾಲೇಜ್ ಅಲ್ಲ ದಾಲೇಜಿ. ದಾದ ಮಾರ್ರೆ, ಎಕ್ಕಡಿಂಜಿ ವೀಡಿಯೋ ಮಂತೊಲ್ಲೇರು ದಾದನ ಬರುವತೆ ನಮ್ಮ ನಮ್ಮ ಉಂಕಡ. ಕರೆಕ್ಟ್. ಮೂಲ ಗಾಯಸ್ ನಗರ ಒಳ್ಳೇದು. ರಮ್ಯಾ, ಏ ರಮ್ಯಾ, ರಮ್ಯಾ, ತುಂಬ ವಿಶೇಷ ಬರ. ವಿಶೇಷ ಪನ್ನಡು ಲಾಸ್ಟ್ ಟೈಮ್ ಜಾಸ್ತಿ ಇತ್ತೆ. ಏಟ ಬೇಡ ಅಲ್ಲ. ಅಣ್ಣ ಒಂಜಿ ಬಿನ್ನೆ ದಾದಪ್ಪ ಒಂದು ಬೇರಪ್ಪ ಇಂಜಿನ ಒಂದು ಬೇರೆ ಬಣ್ಣಗೆ ಏಪರ ಏಪರ ಚಿಕ್ಕನ. ಯಬ್ಬ, ಏತು ಪೊರ್ಲುದ! ಏ, ಏತು ಪೊರ್ಲುದ ತೆಲಿಕ್ಕೆ ಚೆಕ್. ಮೇರೆಗೆ ಉಪ್ಪು ಚಪ್ಪೆಗೆ ಇಂದ. ಭವ್ಯ ಕುಮಾರಿ ಇಲ್ಲೇರು. ರಕ್ಷಕ, ಆ ರಕ್ಷಕ ರಕ್ಷತ್ತಿಗೆ. ಹಾಂ, ಬೊಕ ವಿಶೇಷ ಪುರ ಈ ಎಂಕೆ ಪುರ ಬುಡ್ದು ಮನಸ್ಸು ಮಂತನೆ ಅದ. ಆ ಸಾಂಗ್ ದೆಪ್ಪುಲೆ ಮಾರ್ರೆ. ದಾಲಕ್ಕೇನುಜಿ. ಏ, ಐಫೋನ್ ಇದ್ದಾರೆ, ಐಫೋನ್ ಇದ್ದಾರೆ ಮೂಲತುಲೆ. ಹಾಂ, ಅಂದ ಅಪ್ಪನ ನೋಡ್ಚಿ. ಚಪ್ಪೆಪ್ಪುಗೆ ಆಂಡಲ ಗಮ್ಮತ್ತನ ಸರ್ಪುನಾರು. ಅಂದು ಅಂದು ಅಂದು. ಅಯ್ಯೋ, ದಾದ ಬ್ರ ಕಜಿ ಪುಂಡು. ಕೋರಿದವ ಮನಸ್ಸು. ಹಾಂ, ಭಾರಿ ಶೋಕುಂಡು, ಭಾರಿ ಶೋಕು, ಭಾರಿ ಶೋಕುಂಡು, ಭಾರಿ ಶೋಕುಂಡು. ಮೇ ಫುಲ್ ಬಿಜುಲ್ಲಿ. ಬಾಡೇರು ಪಂಡೆ. ಮೇರೆ ಉಪ್ಪಿಜ್ಜನ ಜನ ತಿನ್ನಿಯರನೆ ಅಪ್ಪಜಿಗೆ. ಬಿ ಪಿ ಜಾಸ್ತಿ ಅವು. ಬಿ ಪಿ ಜಾಸ್ತಿ ಅವು. ತಾಯ್ ತೋನ ಸಣ್ಣ ಇಂಜಿನ ಫಾಸ್ಟ್. ಏ, ಮೊಬೈಲ್ ಅದು, ಮೊಬೈಲ್ ಅದು. ಬೊಕ ವಿಶೇಷ ಪುರ ಎಂಕಲನ್ನ ಕೇನುವೆರ. ಚಿಂಟು, ಚಿಂಟು, ಸ್ಮೈಲ್. ವೀಡಿಯೋ ಪಟದೆತ್ತೆ ಪ್ರಿಪೇರ್ ಆವೊಂದುಲ್ಲೆರ್. ನೆಕ್ಸ್ಟ್ ದ ನೆಕ್ಸ್ಟ್ಗೆ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೆರ್ ರಂಜು ಆ್ಯಂಡ್ ಶ್ವೇತಾ. ಶ್ರೇಯಣ ಪುದರಿರ್ನ ರಡ್ಡ್ ಪುದರಿಗೆ ಬೆರಗೆ ಅಂಚ ರಡ್ಡ್ ಜನ ಪೋವೊಂದುಲ್ಲೆರ್. ಬಾರಿ ಸುಮಾರು ರೀಲ್ಸ್ ಪೂರ ಮನ್ಪುವೆರ್. ಬಾರಿ ಶೋಕ್ ಆಪುಂಡು. ಫಾಲೋ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮನ್ಪೆರೆ ಬೋಡಿ. ಯೂಟ್ಯೂಬ್ ಚಾನಲ್ ಇಜ್ಜಿ ಅಂದು. ಅಂಬೇರು ಸಿಂಚನ ಗೌಡ ಪಂಡದು ಮಾಮಲ್ಲ ಸಿಂಗರ್. ಸತ್ಯ ಪನ್ಪೆ ಕೇನುಂಡ? ಇತ್ತಕ್ಕೇನಂದೆ ತಾನೆ ಯಾ ಪಾತೆರ್ನ ಕೇಂಡಲ್ಲ. ಸಾಂಗ್ ಉಂತುದು ನತೆ ಸೋಕು ಬತ್ತದನೆ ಕಡೆ. ಬೇಗ ಬರ್ರೆ ಪಂಡೆ ಮೇಕಪ್. ಬೇರೆಗೆ ದಾದ ಈರ್ ಒಯ್ಟ್ ಒಯ್ಟುಲ್ಲಾರೆ? ಫೇಸ್ಬುಕ್. ಐಟ್ ಬರ್ಪೇರು ಬೇತೆ ಈರದಾಗಿ. ಮಸ್ತ್ ಆರ್ಕೆಸ್ಟ್ರಾ ಮತ್ತೆ ಪೋಪಿರಿ. ಹಾಂ ಹಾಂ. ಯಾನ್ ಕಂಟೆಂಟ್ ಕೊರೊಂದಿಲ್ಲ ಇದಕ್ಕೆ. ಬೇಗ ಬರ್ರೆ ಪಂಡೆ ಮೇಕಪ್. ನಾನು ಆರೆ ಗುಳ್ಳು ಜರ್ನೆ ಅವಲ್ಲೆ. ಹೊಸ ಮದಿಮೈ ದಾಯ್ತೊಂಜಿ ಮಾರು ಎಕ್ಕಲೊಂದು ಪಾಟಿ ವೀಡಿಯೋ ಎತ್ತೊಂದಿಲ್ಲ. ದಾತ ದೇವರಿಗೆ ಎತ್ತು. ನನ್ನ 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 ಚೂರು ರಿಸ್ಕ್ ಅನ್ಬಿಡಿ. ರಿಸ್ಕ್ನ ರಸ್ಕ್ ತಿನ್ನಲಕ ಮಂತೊಂದುಲ್ಲೆರ್. ಓ. ಮೇಲೆ ಮೇಲೆ ದೀವ ದೋಪಿರದ ಗಾಡಿ. ಇತ್ತಿನ ಗೋಪುರ ಗೋಪುರ ಪೂರ ಬತ್ತೀಂಡು. ಅಂದ್ ಇತ್ತಿನ ಗೋಪುರ ಪುರ ಉಂದೆಲ ಪನ್ಪಲೆ. ಇತ್ತಿನ ಗೋಪುರ ಪುರ ಇದನಿಗೆ ದಾದನ. ಬಿರಾರ್ದಾರೆ ಬಲ್ತದ ಹತ್ತೀರಿ ರಂಜಿ ದಾದಂಡಿ. ಅಯ್ಯೋ. ಮತ್ತೆ ಮತ್ತೆ ಮದುವೆ ಮುರ್ಕಾಯರು ಅಂತ ಬತ್ತೆ. ಒಂಜಿ ನಿಮಿಷ. ತರಕ ತರಕ. ದಾ ಮೀಪಮ್ಮನೇನಾ ಎಲ್ಲಗೆ ಫೇಸ್ ವಾಶ್, ಎಲ್ಲದ ಫೇಸ್ ವಾಶ್. ಬಲೆ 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 ಇಂಕ್ ಕೊಡ್ತಾನೆ. ಮದುವೆ ಒಂಜಿ ರಡ್ಡು ಪಾತೆರ. ಕ್ಲಾಸ್ ಉಂಡಿ. ಅಂದ. ಹಾ. ಪಿ ಎಸ್ I. ಎಂಚಾಂಡ್ ಮದುವೆಯಾಗ ಮುರ್ಕದು? ವೈನ್ ಮುರ್ಕದು ಅದು, ವೈನ್ ಮುರ್ಕದಿಗೆ, ವೈನ್ ಮುರ್ಕದಿಗೆ. ಆ, ಮದುವೆ ಮುರ್ಕದು ಅಲೆಟ್ ಬಲ ಬಿಸಿ ಇಲ್ಲ ಅಲ್ಲ. ಮದ್ರಿಂಗ್ ದೀಪ ಲಿಂಕ್ ಪೋದರ್ಕ ಅಂಬಿಡಿ ಮುರ್ಕಾಯರು ಅತ್ ಕೊಜಪ್ಪುಡು ದಾದ ಆರಿತ್ತುಂಡು. ಅತ್ತೆ ಆಮೇಲೆ. ಬೇರೆ ಬೇರೆ ಜೋಡಿಗೆ. ಸೋಕುದಿದ್ದು ಇತ್ತೆ ಯೂಟ್ಯೂಬ್ ಅದು ಮತ್ತೆ ಹೆಂಗಿದೀಯರ ಪಿದಾಡಿಯರು. ಅರೆಗೆ ಪೇಮೆಂಟ್. ಪೇಮೆಂಟ್, ಪೇಮೆಂಟ್, ಪೇಮೆಂಟ್ ಒಂದು ಪೇಮೆಂಟಿಗೆ ಈಗ ಇರ್ ಫ್ಯಾನ ಆಯ್ ಫ್ಯಾನ ಫ್ಯಾನ್ದ ಗಾಳಿ ನಾಟುಜಿ ಬಾ ಬಾರಿ ಶೋಕಿ ಆತನ. ಅವೇ ಈರ್ನ ಮದಿನ ಇಂಜಿ ರೈಸಾಗ ರಂಜಿನ ಮದ್ರೆ ಎಂಜಿನ ಎಂಜಿನ ಬದರಿಕ. ಇಟ್ಟಾನ ನೆಕ್ಸ್ಟ್ ಬುಕ್ಕ ಕಾಸ್ ಮಾಡ್ಬೇಡ. ರಂಜು ಮದ್ರೆ ಹೆಂಗಿದಾರು ಇಬೆ ನವಿಲು ಗರಿ ಬಿಡ್ಪ ಒಂದುಲ್ಲೇರು. ಶೈಲೇಶ್ ಬೆಳ್ತಂಗಿಡದ ಪ್ರತಿಭೆ. ಬೆಳ್ತಂಗಡಿ ಸುಮಾರು ಜನ ಉಳ್ಳೇರ ಅಂದ ಪ್ರತಿಭೆ. ಬೆಳ್ತಂಗಡಿದ ಪ್ರತಿಭೆ ಇಂದೊಲ್ಪದ ಇಂದು ರಾಯದ ಪ್ರತಿಭೆ. ದಿಯೋಡು ಈರು ದಿಯೋಡು ನೀ ಕಾಪುನಿ. ರಂಜಿತ ದೀಪಿದೆ. ಮೇರೆ ಉಳಿಂಗಿರ ಕೈ ದೀತಿನ ಒಳಗೆ ಆ ಒಂದು ಬತ್ತಂಡೆ ಬೇರ್ನ ಮದ್ರೆಂಗಿ. ಕಕ್ಕೆದ ಕಾರ ಕಕ್ಕೆದ ಕಾರಡು ಪೈನಲ ಕಾತನೆ. ಏ ಏ ರಂಜು. ಪ್ರಯತ್ನ ಮಾಡಿ ಇಲ್ಲಿ ಹೋಗಲ್ಲೋಟೆ ನಾನು. ಒಗ್ಗಲ್ ಎತ್ತೊಂದು ಕಕ್ಕೆದ ಕಾರದಲ್ಲ ಕಾತನೆ ಮಾತ್ರ. ಏ ಕೈಯೇನು ಅಂಜ ನೋಡ್ರಿ. ಮಟನ್ ಪೂರ ಮೂಲೆ ಉಂಟು. ಇದು ಕಕ್ಕೆದ ಕಾರು. ಅಕ್ಕನ ಕೈ, ಅಕ್ಕನ ಕೈ ಬಲ, ಅಕ್ಕ ಕೈ ಬಲ. ಬಾರಿ ಎಂದು ಬಾರಿ ಸೊಕಾತನೆ ಮಾತ್ರ. ಸೂಪರ. Super super. Super. ಬಂದ್ರೆ ಬಾರಿ ಶೋಕ ಆತಂಡೆ ರಂಜನ ಮದ್ರೆಂಗಿ. ಬಾರಿ ಶೋಕ ಆತಂಡೆ. ನನಾರೆ ನೆಲ್ಲೊಂಜಿ ರಾಟ್ ಮನ್ಪುನ ಅಂದಾಜು ಇಲ್ಲೇರಿ ಸೋಕುಂದು ಬಂದಿದ್ದು. ರಂಜಿತ ಮೆಹಂದಿ ಆರ್ಟ್ಸ್ ಅಂಡ್ ಪಲ್ಲೆ. ರಂಜಿತ ಆರ್ಟ್ಸ್ ಅಂಡ್ ಮೆಹಂದಿ. ಎಂಚಿನ ಒಂಜಿ ಒಂದು ಇರು ಕಲ್ತನೆ ಪೂರ ಓಲು ರಂಜಿತಾರೆ. ಚೂರು ರಡ್ಡ್ ಮೂಲು ಮೋನೆ ಚೂರು ತೂಲಿ. ಪುರ್ಸದಿಜ್ಜಿ ಅಂದ ಫುಲ್ ಬಿಸಿ ಅದೇ.